ಬ್ರಹ್ಮೋಕಟೇ
ನೆಕ್ಸ್ಟ್ ಬರ್ಪಿನ ಸಾಂಗ್ ನಿಖಲ್ ಒಟ್ಟಿಗೆ ಪನೋಡುಲ ಇನಿ ಬಿಸು ಪರ್ಬ ನಮ್ಮ ಮಾತ ಸೇರಿದ ಒಟ್ಟಿಗೆ ಆಚರಣೆ ಮನ್ಪಗೊಂಜಿ ಭಕ್ತಿ ಸಿಗಿಲ್ಪಿದೊಟ್ಟಿಗೆ ಯಾನ್ ಪನ್ಪೆ ನಮ್ಮ ವೀಣೆಲ್ಲ ಒಟ್ಟಿಗೆ ಪನ್ಪುಡು ಐತೊಟ್ಟಿಗೆ ನಿಕ್ಕುಲ್ಲ ಸೇರೋಡು ಓಲೊಂದು ಪನ್ಪೆ ಅದ ಮುಟ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡಿದು ಲಾಸ್ಟ್ ಮುಟ ನಿಖಲ್ನ ತಾಟಿ ಒಂಜಿ ಬೂರೋಡು ಐಕ್ ಇಜಿನ ಇಂಕ್ಲೆಗ್ ಬಲ ಬರ್ಪುಜಿ ಮೂಲು
ದಿನ ಮಾತಾ ಭಕ್ತ ಬಂಧುಗಳೇ, ಇನಿ ಬಹುಶಃ ವರ್ಷಾವಧಿ ಉತ್ಸವದ ಈ ಪೊರ್ಲುದ ಕಾರ್ಯಕ್ರಮಟ್ಟು ಆರಾಧನಾ ಮೆರ್ನ ಸ್ವರಮಾಧುರಿ ಅಂಚನೆ ರಾಗ ಬಾರಿ ಪೊರ್ಲುಡ್ ನಂಗೆ ಈ ಒಂಜಿ ವೇದಿಕೆಡು ತೋಜ್ಪದು ಕೊಡ್ತೇವೆ. ಅಂಚನೆ ಶ್ರೀರಕ್ಷ ಬಹುಶಃ ಇಂಕಲ್ನ ಊರ್ಧನೆ ಪ್ರತಿಭೆ ರಾಜ್ಯ ಮಟ್ಟೋಡ್ಲ ಒಂಜಿ ಪುದರ್ ಬತ್ತಿನ ಅಂಚಿನ ಒಂಜಿ ಪ್ರತಿಭೆ. ಬಹುಶಃ ನಿಗುಲು ಕೇಂದುಪ್ಪರ್ ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಕೊನಾಜೆಗೆ ಬಂದಾಗ ಸುಮಾರು 25,000 ಜನ ಸೇರ್ದು ನಂಚಿನ ವೇದಿಕೆಡು ಒಂಜಿ ಪ್ರಾರ್ಥನೆ ಮಂತಿನ ಶ್ರೀರಕ್ಷ ಇನಿ ನಮ್ಮ ಊರ್ದಾಲೆ ಬಹುಶಃ ನಮ್ಮ ಹಿತೈಷಿ ಹರೀಶ್ ಬೊಕ್ಕ ಸುರೇಖ ಮೆಕ್ಕಲ ಮುಲ್ತ ಒಂಜಿ ಕ್ಷೇತ್ರದ ಅಭಿಮಾನಿ ನಕಲು ಅರ್ನ ಸುಪುತ್ರಿ ಸುರೇಖ ಮೇರೆ ಬಾರಿ ಪೊರ್ಲುಡು ನಂಗೆ ವೀಣಾ ಮಾಧುರ್ಯ ಕಾರ್ಯಕ್ರಮ ನಡಪಾದು ಕೊಡ್ತೇರು. ಅಂಜನೆ ಆರಾಧನಾ ಆರ್ಲ ಬಾರಿ ಪೊರ್ಲುದ ನಂಗೆ ಒಂಜಿ ಸಂಗೀತ ಕಾರ್ಯಕ್ರಮ ಕೊರ್ಪದಿರು. ಅಗಲೆ ಮಾತೆರೆಗಳ ಕ್ಷೇತ್ರದ ಪರವಾದ ನಮ್ಮ ಸೇರ್ದನ ಮಾತೆರ್ನ ಪರವಾದಲ್ಲ ಅಗಲೆ ಸೊಲ್ಮೆ ಸಂದ ಒಂದಿಲ್ಲ, ಕ್ಷೇತ್ರದ ಆಡಳಿತ ಸಮಿತಿದ ಪರವಾದಲ್ಲ ಸೊಲ್ಮೆ ಸಂದ ಒಂದಿಲ್ಲ. ಹಿನ್ನೆಲೆ ಕೊರ್ನಕಲು ಹಾರ್ಮೋನಿಯಂಡು ಗಂಗಾಧರ ಜೋಶಿ ಮೆರ್ಲ ನಮ್ಮ ಈ ಕ್ಷೇತ್ರದ ಒಂಜಿ ಅಭಿಮಾನಿ ಅಂಜನೆ ಈ ಕ್ಷೇತ್ರದ ಒಂಜಿ ಭಕ್ತಿ ಅಲ್ಲ. ಅವೇ ರೀತಿಲಿ ಕೊಳಲು ವಾದನಡು ಶಿವಪ್ರಸಾದ್ ಬಿಸಿ ರೋಡ್ ಮೆರ್ಲ ಬಾರಿ ಪೊರ್ಲುಡು ಕೊಳಲು ವಾದನ ನಮ್ಮ ಈ ವೇದಿಕೆಡು ಮಂತೋಜ್ ಪದಿರು. ಅಂಜನೆ ತಬ್ಲಾಡು ಕೌಶಿಕ್ ಮೆರ್ಲ ಬಾರಿ ಪೊರ್ಲುಡು ನಂಗೆ ಈ ಒಂಜಿ ಕಾರ್ಯಕ್ರಮ ತಬ್ಲಾವಾದನ ಮಂತೋಜ್ ಪದಿರು. ಅಂಜನೆ ಶ್ರೀರಕ್ಷ ಮಲ್ಲ ವೀಣಾವಾದನ ಬಾರಿ ಪೊರ್ಲುಡು ನಂಗೆ ಈ ಒಂಜಿ ವೇದಿಕೆಡು ಮಂತೋಜ್ ಪದಿರು. ಅಂಜನೆ ಅರ್ನ ಮೆಗ್ಗೆ ಸಹೋದರಿ ಪಂಡಲ ತಪ್ಪ ಒಂದು ಶ್ರೀವತ್ಸ ಮೆಲ ಬಾರಿ ಪೊರ್ಲುಡು ನಂಗೆ ಆ ಶ್ರೀರಕ್ಷನೊಟ್ಟಿಗೆ ಸ್ವರ ಕೊಡ್ತೇರು. ಆಗಲೇ ಮಾತೆರೆಗಳ ಕ್ಷೇತ್ರದ ಪರವಾದ ಕಾರ್ಯಕ್ರಮನು ಟಿವಿ ಮಾಧ್ಯಮದ ಮೂಲಕ ನನ್ನ ಯೂಟ್ಯೂಬ್ ಪುರ ತೂಯರುಳ್ಳಾರು. ಈ ಕಾರ್ಯಕ್ರಮನು ಹೊಸಕುರಲ್ದ ಗಂಗಾಧರ್ ಮೆರ್ಲ ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಮ್ಮ ವೇದಿಕೆಡು ಸಾಕಾರ ಮಂತಿರು. ಅಂಚನೆ ಧ್ವನಿವರ್ಧಕ ಬಹುಶಃ ಧ್ವನಿವರ್ಧಕ ಪಂಡ ನಂಗೆ ಸುಜಾನಂದರ್ ಸಾಧಾರಣ 25 ವರ್ಷದ ಇಂಚ ಈ ವೇದಿಕೆಡು ಬಾರಿ ಪೊರ್ಲುಡು ನಂಗೆ ಒಂಜಿ ಕಾರ್ಯಕ್ರಮಕ್ಕೂ ಧ್ವನಿವರ್ಧಕನು ಒದಗಿಸೊಂದುಲ್ಲೇರು. ಅರೆಗುಲ ಈ ಕ್ಷೇತ್ರದ ಪರವಾದಲ್ಲ ಅಂಜನೆ ಮಾತೆರ್ನ ಪರವಾದಲ್ಲ ಧನ್ಯವಾದ ಕೊರೊಂದುಲ್ಲ. ಅದೇ ರೀತಿ ಕಾರ್ಯಕ್ರಮದ ವೀಕ್ಷಕರ ಸಂಖ್ಯೆ 10 ಜನ ತೂಪುನಕಲಿನ ಸಂಖ್ಯೆ ಕಡಿಮೆ ಅಂಡಲ್ಲ ಅಂಡ ಕಾರ್ಯಕ್ರಮ ನಂಗೆ ಒಂಜಿ ಪೊರ್ಲುಡು ಈ ಒಂದು ವೇದಿಕೆ ತೋಜ್ಬಾದು ಕೊಡ್ತೇರು. ಅಂಜನೆ ಕೆಲವು ನಮ್ಮ ಹಿತೈಷಿಲು ಪಂಡಲ ತಪ್ಪ ಒಂದು ಸಂಗೀತ ಕಾರ್ಯಕ್ರಮಕ್ಕೂ ಇತ್ತದ ಕಾಲೋಡು ಪುರ ಸಂಗೀತ ಕಾರ್ಯಕ್ರಮಕ್ಕಂತೆ ಕಮ್ಮಿ ಜನಕ್ಕಲು ಬೇತೆ ಬೇತೆ ನಾಟಕ